ಈ ನಿಟ್ಟಿಡು ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದ ಇನ್ನಿತ ದಿನ ಒಟ್ಟ ದಿನದಾಗಿ ಅಂತ ಕೇಳ್ದ ಹೋಗಿ ಉದ್ಘಾಟನೆ ಮಲ್ಪಡು ನಮ್ಮದು ಬೈದಿನಂಚಿನ ಮಾತ ಹಿರಿಯರ ಮಕ್ಕಳ ಒಟ್ಟು ಸೇರಿದಿನ ಮಾತ ದೇವರ ಅನುಗ್ರಹ ನಮಗೆ ಮಾತರಿಗಳ ಬೋರ್ಡ್ ಬಂದು ನಿಲೈತೆ ಒಂದು ದುಡರನ ಕಂದ ಕತ್ತಲೆಡ್ದು ಬಲ್ಪುದಂಚಿಗೆ ಅಜ್ಞಾನದ ಸುಜ್ಞಾನದಂಚಿಗೆ ಬರಪುನ ಶಕ್ತಿ ಉಂಟಿಗೆ ಆ ದುಡರಿಗೆ ನಮ್ಮ ಮಾತೆಲ್ಲ ಜೊತೆ ಸೇರಿದ ಈ ದುಡರನ ಅರ್ಲಾದ ಇನ್ನಿತ ಈ ಲೇಸನ ಪದಲು ಅಂತ ನೋಡು ಬಂದ ಮಾತ ಬಿನ್ನಿರ ಕಂಡ ಭಿನ್ನಾಯ ಮಲ್ತಲ್ವೇ ಕತ್ತಲೆಡ್ದು ಬಲ್ಪುದಂಚಿ ಅಜ್ಞಾನದ ಸುಜ್ಞಾನದಂಚಿ ಬಲ್ಪುಲಕ ಅವರ ನಮ್ಮ ಚಲನಚಿತ್ರ ಯಶಸ್ವಿ ಅವರ ಬಂದು ನಿಲೈತ ಮಾತೆಲ್ಲ ಬರಿ ಬರಲ ತುಡರನ ಅರ್ಲಾದ ಈ ಲೇಸನ ಬರಲು ಮತ್ತು ಕೊಡುವ ಪಕ್ಕ ಭಿನ್ನಾಯ ಮಾಡ್ಕೊಂಡಿಲ್ಲ ಊರ್ದ ದೇವರನ್ನು ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಗೆ ಪ್ರಾರ್ಥನೆ ಮಾಡ್ತಂದು ನಮ್ಮ ತುಳುನಾಡದ ವಿಶೇಷವಾದ ನಮ್ಮ ತುಳುನಾಡು ಬಾರಿ ಮಲ್ಲ ಕರ್ಮೆದ ಜಾನಪದ ರೂಪನೆ ತಿಳಿತ ಆ ತಿಳಿತ ಪುದರಡೆ ಇನಿ ತಿಳಿ ಪಂಜಾಬ್ ಅಂತ ಚಲನಚಿತ್ರನ ನಿರ್ಮಾಣ ಮಾಡಿದ ಮುಖಾಂತರ ನಮ್ಮ ತುಳುನಾಡಿಗೆ ಹೊಸ ಕೀರ್ತಿ ಕನಪನಂಚಿನ ಕೆಲಸಲೇನೆ ಭರತ್ ಬಗ್ಗೆ ಪ್ರತೀಕ್ ಪೂಜಾರಿ ಬಗ್ಗೆ ರಮೇಶ್ ರೈ ಕೊಹ್ಲಿ ಮತ್ತೆ ವಿಶೇಷವಾದ ಸುರೂಕಾದ ಆಕ್ಲಿಗೆ ಅಭಿನಂದನೆ ಈ ಸಂದರ್ಭದಲ್ಲಿ ಸಲ್ಲಿದ್ದಾರೆ. ಮತ್ತೆ ಈ ಪಿಕ್ಚರ್ ಜನಮಾನಸದ ನಡುಟು ಬಾರಿ ಯಶಸ್ವಿಯಾದ ನಡಪಡೋದು ಕಂಡದ ಆಸಕ್ತಿ ಬೈದ ಮಸ್ತ್ ಜನಕುಲ್ಲ ಮಸ್ತ್ ಮಾಧ್ಯಮ ಪ್ರೋತ್ಸಾಹ ಮಸ್ತ್ ಅಗತ್ಯ ಉಂಟು. ಈ ಪಿಕ್ಚರ್ ಮಲ್ಪಿನ ಕುಲ್ಲ ಬಕ್ಕ ಈ ಪಿಕ್ಚರ್ ಯಶಸ್ವಿ ಆವಡೋದನ್ನ ತೂಪು ನಕಲ ಸಂಖ್ಯೆ ಜಾಸ್ತಿ ಆದ ಮಾತ್ರ ಈ ಪಿಕ್ಚರ್ ಯಶಸ್ವಿ ಆಗ ಸಾಧ್ಯ. ಎಡ್ಡೆ ಪಿಕ್ಚರ್ ಕೊಡು ನಿಲೈದು ಎಡ್ಡೆ ರೀತಿಯ ಯೋಚನೆ ಮತ್ತು ಎಡ್ಡೆ ರೀತಿಯ ಒಂದು ಕಾನ್ಸೆಪ್ಟ್ ಒಂದು ಈ ಪಿಕ್ಚರ್ ಮಲ್ದೇರು ಐಕ್ ಪೂರಕವಾದ ನಮ್ಮ ಮಾತೆಲ್ಲ ಸಹಕಾರ ಕೊರಕಂಚಿನ ನಮ್ಮ ಮಾತೆಲ್ಲ ಆಚೆ ಕರ್ತವ್ಯ ನಮ್ಮ ಮಾತೆಲ್ಲ ಸಹಕಾರ ಕೊರಕ ತುಳು ಚಿತ್ರರಂಗ ಅತ್ಯಂತ ಯಶಸ್ವಿಯಾದ ಕುಲೆಪುನಂಚಿನ ಈ ಸಂದರ್ಭದಲ್ಲಿ ಈ ಬಿಳಿ ಪಂಜಾಬ್ ಪಿಕ್ಚರ್ ಬಾರಿ ದಾಖಲೆದ ಪ್ರದರ್ಶನ ಆತನಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಅದರಿಂದ ಇಡೀ ದೇಶದಾದ್ಯಂತ ತುಳುವೆರೆಗೆ ಬಾರಿ ಎಡ್ಡ ರೀತಿಯ ಒಂದು ಚಲನಚಿತ್ರ ಕೊರ್ತೇರಿಗೆ ಅಂತ ಪುದರ್ ವೆಂಕದ ಬರಡು ಈ ಸಂದರ್ಭದಲ್ಲಿ ದೇವರ ಪ್ರಾರ್ಥನೆ ಮತ್ತೊಂದು ಭರತ್ ಶೆಟ್ಟನ ಪ್ರಥಮ ನಿರ್ದೇಶನದ ಸಿನಿಮಾ, ಪ್ರತೀಕ್ನ ಪ್ರಥಮ ನಿರ್ಮಾಣದ ಸಿನಿಮಾ. ಈ ಸಿನಿಮಾ ಯಶಸ್ವಿಯಾಗಿ ಬಿಳಿ ಪಂಜಾಬ್ ಇಡೀ ತುಳುನಾಡಿನ ಪೂರ ಪ್ರೇಕ್ಷಕರನ್ನು ಕುರಿತು ಲಕ್ಕದ ಟಾಕೀಸ್ ಬರ್ಪಿಲಾಗ ಮಲ್ಪಾಡು ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಮಾತರಿಗಳು ಶುಭಾಶಯ ಕೋರಲು ಮಸ್ತ್ ಸಂತೋಷದ ದಿನ ಇನಿ ನಮ್ಮ ತುಳುನಾಡುಡೆ ಇನಿ ಪಿಲಿ ನಲಿಕೆ ಪಂಡ ಒಂಜಿ ವಿಶೇಷವಾಯಿನ ಸಾಂಸ್ಕೃತಿಕ ಒಟ್ಟು ಧಾರ್ಮಿಕ ಹಿನ್ನೆಲೆ ಇತ್ತಿನ ಈ ಒಂಜಿ ಕಥಾವಸ್ತುನ ಪದೊಂದು ಇನಿ ಪಿಲಿ ಪಂಜಾಬ್ ಅಂಚಿನ ಒಂಜಿ ತುಳು ಪಿಕ್ಚರ್ ಮಲ್ಪರೆ ನಮ್ಮ ಪ್ರತೀಕ್ ಪೂಜಾರ್ದ ಅಂಚನೆ ಭರತ್ ಶೆಟ್ರ್ ಅಂಚನೆ ನಮ್ಮ ರಮೇಶ್ ರೈ ಕುಕ್ವಳ್ಳಿ ತಂಡ ಭಾರಿ ದಿನೋಡ್ದು ನಮ್ಮ ಜಿಲ್ಲೆದ ಹಿರಿಯ ಬೊಕ್ಕ ಮಾತ ಹಿರಿಯ ಕಲಾವಿದರನ್ನು ಒಟ್ಟು ಮಲ್ಕೊಂಡು ಒಂದು ಎಡ್ಡೆ ಪ್ರಯತ್ನ ಮಲ್ತದ ಈ ತುಳುನಾಡದ ಸಂಸ್ಕೃತಿ ನನಾತ್ ಇಂಥ ಕೀರ್ತಿನ ನನಾತ್ ಜೆಪ್ಪಡು ಮಲ್ಪೊಂದು ವಿಚಾರಡಿ ಈ ಮೂವಿನ ಮಲ್ತದೇನೆ ಬಹುಶಃ ಈ ಒಂದು ಮೂವಿ ನನಾತ್ ಮಾತ ಜನಕಲ್ನ ಮನಗೆಂದದ್ದು ಮಾತ ತುಳು ಪಿಕ್ಚರ್ಗೆ ಒಂಜಿ ಸಹಕಾರ ಮಲ್ಪರೆ ನಮ್ಮ ಮಾತಿನ ಕರ್ತವ್ಯ ಇನಿ ತುಳುನಾಡಿದ ಉವೇ ಬೇಲೆ ತುಳುನಾಡದ ಜವನೇರಾವಡೆ ಅತ್ತೆ ನಮ್ಮ ತುಳುನಾಡದ ಜನಗಳು ಹೆಂಚಿನ ಮಲ್ತಲ್ಲ ಅವಾಗ ಯಶಸ್ವಿ ಆಪಡೋದು ಬಂದ್ಪಂಚಿನ ಇನ್ನು ನಂಗೆ ಮಾತು ಖಂಡಿತವಾಗ್ಲ ಈ ಒಂಜಿ ಸಿನಿಮಾದ ಮುಖಾಂತರ ನಮ್ಮ ತುಳುನಾಡದ ಕೀರ್ತಿ ನನಾತ್ ಎತ್ತರ ಮುಟ್ಟಾಡೋದು ಪಡೆದ ಈ ಒಂಜಿ ಪಿಕ್ಚರ್ಗೆ ಶುಭ ಹಾರೈಸೊಂದು ನಟ ಉಪ್ಪುನ ಮಾತ ಕಣ್ಣೀರು ಅಂಚನೆ ಮಾತ ಹಿರಿಯ ಬೊಕ್ಕ ಕಿರಿಯ ಕಲಾವಿದರಿಗೆ ಗೌರವಪೂರ್ಣಕವಾದ ವಂದಿಸುವುದು ಈ ಕಾರ್ಯಕ್ರಮವು ಶುಭ ಕೋರುವುದು. ಪಿಲಿ ಪಂಜ ಒಂಜಿ ಬಾರಿ ಪುರ್ಲ ಮಟ್ಟಿಡ್ ಇಂಚಿನ ಒಂಜಿ ಮಾತ ಕಲಾವಿದರ ನಕ್ಲೆಲ್ಲ ಒಟ್ಟು ಮಲ್ಪುನಂಚಿನ ಬೇಲೆಲ್ಲ ಮಲ್ತಂಡ ಪನ್ಪುನ ನಮ್ಮ ಮಾತೆಲ್ಲ ಖುಷಿ ಪಡಪುನಂಚಿನ ವಿಚಾರ ಐಕೋಸ್ ನಿಖಿಲ್ ಮಾತರೆಗಳ ಉಡಲತ್ತಿದ ಸುಲ್ಮೇಲನ ಮಂಜೆ ಪಾತ್ರೆಗಳ ಸಂಧಿಸ ಒಂದು ಪಿಲಿ ಪಂಜ ತೋಂದು ಬರ್ತಾರೆ.
ಎಂಚ ಎಂಚ ಫೀಲ್ ಆಡಿ ಸಿನಿಮಾ ಭಾರಿ ಪೊರ್ಲು ತಪ್ಪಿಲ್ಲ ಡೈರೆಕ್ಷನ್ ಮಾತ ಆ್ಯಕ್ಟಿಂಗ್ ಭಾರಿ ಪೊರ್ಲು ಆತನ ಎಡ್ಡೆ ಬಲಿಪುಂಡು ದೇವರು ಉಳ್ಳೇರು ಭಾರಿ ಪೊರ್ಲು ನಮಗೆ ಲಾಯ್ಕ್ ಅದು ಥ್ಯಾಂಕ್ ಯು ಶೋಕ್ಲು ಜೋಕ್ಲು ಮತ್ತು ಫ್ಯಾಮಿಲಿಗಳು ಕುತ್ಕೊಂಡೇನೆ ಪಿಕ್ಚರ್ ಬಾರಿ ಬೇಗ ಮುಗಿದ ನಾಳೆ ತುಕ್ಕ ಅಂತ ಹಾಕೋಣ ಅಂದು ಶೋಕ್ ಅದು ಮಾತಾಡಲ್ಲ ಎಟ್ಲೆಡ್ ಆತನ ಶೋಕ್ ಆತನ ಭಾರಿ ಶೋಕ ಆತನ ಸರ್ ರೀ ಮಾತಾ ಕೆಲವಿದ್ದಾರಲ್ಲ ಭಾರಿ ಪೊರ್ಲು ನಟನೆ ಬಂತೀರಿ ಇಂಚ ತುಳು ಚಿತ್ರ ಬದಲಾವಣೆ ಬರೋದು ಉಪ್ಪುಡು ಅಪ್ಪ ಮಾತ್ರ ಒಂಜಿ ನಮ್ಮ ತುಳು ಇಂಡಸ್ಟ್ರಿ ಮಿತ್ ಬರ್ಬೋದು ಖಂಡಿತವಾಗಿಲ್ಲ ಎಡ್ಡೆ ಆತ ಮಾತ್ರ ಭಾರಿ ಒಂಜಿ ಡಿಫ್ರೆಂಟ್ ಮೂವಿ ಒಂಜಿ ತುಳುಟು ಮಸ್ತ್ ಬೈದನ ಆಂಡ ಇಂಚಿನ ಒಂಜಿ ಡಿಫ್ರೆಂಟ್ ಬರ್ಬಂದು ಈ ಪಿಲಿ ಪಂಚನ ತೂರು ಒಂಜಿ ದೈವಾರಾಧನೆ ಈ ಪಿಕ್ಚರ್ ಉಂಡು ಅವು ಎಂಚ ಉಂಡು ಬಂದದ್ದು ಈ ಪಿಕ್ಚರ್ ಬತ್ತು ತುಯ್ಬೇಕು ಗೊತ್ತವ ದೈವಾರಾಧನೆ ವಾ ಲೆವೆಲ್ ಬೈದನ ಖಂಡಿತ ಸೋಲ್ಮೇವು ಮಸ್ತ್ ಶೋಕ್ ಆತೀನಿ ಫಿಲಮ್ ಎಂಕಲ್ ಅನ್ನ ಡಿಫ್ರೆಂಟ್ ಸ್ಟೋರಿ ಅಣ್ಣ ಖುಷಿ ಆದ ನಾಕಲ ಆ್ಯಕ್ಟಿಂಗ್ ಆವಡು ಮತ್ತು ಮಾತಲ್ಲ ನಾನು ಆತ 100 ಸಕ್ಸಸ್ ಆವಡು ಪಂದು ಎಂಕುಲು ಇಲ್ಲ ದಕ್ಲಿನ ಫ್ರೆಂಡ್ಸ್ ನಾಕಲಿ ಮಾತ ಪನ್ಪ ಅಕ್ಲಿ ಪೂರ ಮಾತಲ್ಲ ಎತ್ತು ಬರ್ತೆ ಥ್ಯಾಂಕ್ ಯು ಸರ್ ಒಂಜಿ ಸರ್ತಿ ಎತ್ತು 4 ಸರ್ತಿ ತುಂಡಲ್ಲ ಬೊಡಿ ಅಂದು ಭಾರಿ ಶೋಕದ ಪಿಕ್ಚರ್ ರಮೇಶ್ ಸರ್ ಅವಡು ಶಿವಪ್ರಕಾಶ್ ಮಾತಿರ್ಲ ಎಡೆಡ್ ಮಂದಿರ ಹಾರ್ಟ್ ಟಚ್ ಹಾಕೊಂಡು ಸೂಪರ್ ಮೂವಿ ಮಾತೆರ್ಲ ಬರೋಡು ಮೂವಿ ತೂವೋಡು ಪಿಲಿ ಪಂಜಾಗಿ ಸಪೋರ್ಟ್ ಮಾಡ್ಬೋದು ಪ್ರತೀಕ್ ಪೂಜಾರಿ ಅದು ಭರತ್ ಶೆಟ್ಟಿ ಅದಪ್ಪು ಪ್ರಕಾಶ್ ರಾಜ್ ಸ್ಪೆಷಲ್ ಯಾರನ್ನ ಆ್ಯಕ್ಟಿಂಗ್ ಖುಷಿ ಆದ್ರೆ ಮ್ಯೂಸಿಕ್ ಭಾರಿ ಶೋಕ ಅದನ್ನು ಮಾತೆರ್ಲ ಬಲ್ಲೆ ಭಾರಿ ಶೋಕ ಅದು ಪನ್ನೀರ ದಾಲೆಜ್ಜಿ ಬೊಕ್ಕ ಪ್ರತಿ ಒಂಜಿ ಕಲಾವಿದರು ಎಡ್ಡೆ ಮಲ್ದೇರು ಈತ್ ಮಾತ ಜನ ಬತ್ತು ದಾಖಲೆ ಸಪೋರ್ಟ್ ಮಲ್ಪಡ ರತ್ತ ಅಂದರೆ ನೆಕ್ ಪ್ರಶಸ್ತಿಲ ಬರಟ್ ಬಂದೆ ಅಂದೆ ಎರಡು ಸೂಪರ್ ಆತುಂಡು ತುಳು ಮೂವಿಡ್ ಇಂಚಿಂತ ಒಂಜಿ ಪಿಲಿ ಪೂರ ಇತ್ತದು ಬಾಂತ ನಂಚಿಂದ ಓಲ ಇತ್ತಿಜಿ ಆಂಡ ಚೋಕ್ ಆತುಂಡು ಮಸ್ತ್ ಚೋಕ್ ಆತುಂಡು ಪ್ರತೀಕ್ ವಿ ಪೂಜಾರಿ ಅವ್ರನ್ನ ನಿರ್ಮಾಣ ನಟು ಭರತನ ಒಂಜಿ ನಿರ್ದೇಶನ ನಟು ಸೊ ನಮ್ಮ ರಮೇಶ್ ರೈ ಕುಕ್ಕಲಿ ಸರ್ನ ಒಂಜಿ ದಕ್ಷ ಒಂಜಿ ಆ್ಯಕ್ಟಿಂಗ್ ಆವಡು ಪ್ರತಿಯೊರೆಲ್ಲ ಆ್ಯಕ್ಟಿಂಗ್ಲ ಸಾಲಿಡ್ ಅದು ಬರ್ತದೆ ನೈಟ್ ಸುಂದರನ ಅದು ರಂಜನ್ ಬೋಳೂರ್ನ ಅದು ಅಗಲ ಕಾಮಿಡಿ ಲಾಂಚನೆ ಮಸ್ತ್ ಎಡ್ಡೆ ಬೈದುಂಡು ಈ ಸಿನಿಮಾನು ಐನಾದ್ ಬೇಗ ಈಗಲ ಕೈತಲ್ದ ಥಿಯೇಟರ್ ಬತ್ತು ತೂಲೆ ಮಸ್ತ್ ಅದ್ಭುತ ಆದುಂಡು ಬೊಕ್ಕ ಮಸ್ತ್ ವರ್ಕ್ ಮಾಡ್ತೀರಿ ಸೊ ಬೊಕ್ಕ ಮ್ಯೂಸಿಕ್ ಫಸ್ಟ್ ಆಫ್ ಆಲ್ ಮ್ಯೂಸಿಕ್ಲ ಎಡ್ಡೆ ಉಂಡು ಸೊ ಕೋರಿಯೋಗ್ರಫಿಂಗ್ ಮಾಡ್ತಿದ್ದಾರೆ ನಮ್ಮ ಬೇರೆ ರಾಜೇಶ್ ಕಣ್ಣೂರು ಸರ್ ಅದನ್ನ ಕೋರಿಯೋಗ್ರಫಿಂಗ್ಲ ಸಾಲಿಡ್ ಅದು ಬರ್ತದೆ ಸೊ ಎಂಟರ್ ಟೀಮ್ಗೂ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಪಿಲಿ ಪಂಜ ತುಳು ಪಿಕ್ಚರ್ ಎಡ್ಡೆ ಭಾರಿ ಪೊರ್ಲು ಮುಡ್ದು ಬೈದಿನ ಬೊಕ್ಕ ಒಂಜಿ ಸಸ್ಪೆನ್ಸ್ ಇಂದ ಬಂತೇರು ಸಸ್ಪೆನ್ಸ್ ಒರಿದು ನಾವು ಅಕೇರಿ ಮುಟ್ಟಲ್ಲ ಪಿಕ್ಚರ್ ಎಡ್ಡೆ ಆತಂಡು ಮಾತಾಡೋಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಆತಂಡು ಕಾಮಿಡಿ ಉಂಡು ಎಡ್ಡೆ ಸಸ್ಪೆನ್ಸ್ ಪಿಕ್ಚರ್ ಎಡ್ಡೆ ಆತಂಡು ಸೂಪರ್ ಪಿಲಿ ಪಂಜ ಮೂವಿ ತುಯ್ಯ ಸೂಪರ್ ಮೂವಿ ಎಡ್ಡೆ ಆತನ ಮಾತೆರ್ಲ ಎಡ್ಡೆ ಆ್ಯಕ್ಟ್ ಮಾಡಿದ್ರು ಭರತ್ ಶೆಟ್ರ್ ಫಸ್ಟ್ ಡೈರೆಕ್ಷನ್ ಮಿಂಚಿದೇರು ಕ್ಲೈಮ್ಯಾಕ್ಸ್ ಒಂಜಿ ರಮೇಶ್ ರೈ ಕುಕ್ಕೊಳ್ಳಿದೆ ತನ್ನ ಡಿಸಿಷನ್ ಮಸ್ತ್ ಇಷ್ಟ ಅಂಡು ಪಿಲಿತ CG ವರ್ಕ್ ಸೂಪರ್ ಬೊಕ್ಕ ಲಾಯ್ನ ಮ್ಯೂಸಿಕ್ ಫ್ಯಾಂಟಾಸ್ಟಿಕ್ ಎಡ್ಡೆ ಉಂಡು ಪೂರೆಲ್ಲ ತೂಲೆ ಸಿನಿಮಾ ಸಪೋರ್ಟ್ ಮಾಡ್ಬೋದು ಬ್ಯಾಕ್ ಟು ಬ್ಯಾಕ್ ಎಂಕ್ಲ ಅಮ್ಮನ ಪಿಕ್ಚರ್ ಬರೋಂದೇ ಉಂಡು ನೀವು ತೂವೊಂದಿಲ್ಲರು ಸಿನಿಮಾ ಥಿಯೇಟ್ರ್ ಬರ್ತದೆ ಸೊ ಇತ್ತೆ ಕುಡುಂಜಿ ನನಂಜಿ ಅದ್ಭುತವಾದ ಅಭಿನಯ ಮುಗ್ಧತೆ ಇರ್ತದೆ ಬೆತ್ತ ಕೈಕಾಜಿಲ್ ಬಂದು ಏತು ಮೋಕೆರೆಗೆ ಬಂದು ಏಕ್ಲಿ ತೂತಿನಾಗಲಿ ಏಕಲಿ ಇದು ಗೊತ್ತುಂಡು ಇರು ಪ್ರಾಣಿಲ ನೇತು ಮೋಕೆ ಅಲ್ಪ ಅವ್ರು ಬಂದು ಸಿನಿಮಾಡ್ ಲಂಚ ನನಂಜಿ ಪಾತ್ರ ತಿಕ್ಕದಿದೆ ಎಂಚ ನಿಜವಾದ ಈ ಸಿನಿಮಾ ಸೂಪರ್ ಸಿನಿಮಾ ಮಾತೆಲ್ಲ ಕುಟುಂಬ ಸಮೇತರಾದ ಬರ್ತದೆ ಈ ಪಿಕ್ಚರ್ ತೋಡು ದಾಯಕ ಬಂಡ ನಮ್ಮ ತುಳು ಭಾಷಣ ನಮ್ಮ ತುಳು ಸಂಸ್ಕೃತಿ ದೈವದೇವರನ್ನ ಈ ಪ್ರಭಾವ ಪ್ರತಿ ದೂಂಡತ ಕಾರ್ಮಿಕ ಪೂರ ಈ ಪಿಕ್ಚರ್ ಸಂಪೂರ್ಣ ನಂಗೆ ತೋಜಿದು ಬರ್ಪುಂಡು ರೆಡ್ನೇದು ಈ ಪಟ್ಟ ನೋಡ್ದು ಹಳ್ಳಿದ ಜೀವನ ಆ ರೀತಿ ನಡತೊಂದುಂಡು ಪನ್ಪಿನ ಈ ಚಿತ್ರಣ ಒಂದು ಚರಿತ್ರೆ ಈ ಸಿನಿಮಾಡುಂಡು ಅಂಚೆನೆಂಟು ಮಾತೆಲ್ಲ ಪ್ರತಿ ಒರಿಲ ಕುಟುಂಬ ಸಮೇತರಾದ ಬತ್ತದು ಈ ಪಿಕ್ಚರ್ನು ತೋಡು ಪಂಡದು ನಾನು ಮಾತಾಡಲ್ಲ ಪನ್ನೊಂದುಲ್ಲ ಸೂಪರ್ ಪಿಕ್ಚರ್ ಮಾತೆಲ್ಲ ತೋಡು ಸೂಪರ್ ಪಿಕ್ಚರ್ ಥ್ಯಾಂಕ್ ಯು ಅಮ್ಮ ಥ್ಯಾಂಕ್ ಯು ಸೊ ನಮ್ಮೊಟ್ಟಿಗೆ ಈ ಸಿನಿಮಾಗೆ ಪದ್ಯ ಬರೀತಿರೋ ಪೇಜವರ್ ಸರ್ಲ ಅನ್ಕೊಟ್ಟಿಗೆ ಇಲ್ಲೇರಿ ಅದ್ಭುತವಾದ ಸಾಹಿತ್ಯ ಟೈಟಲ್ ಸಾಂಗ್ ಕೊಡ್ತೇರಿ ಅವೇ ಸಾಂಗ್ ಕೂಡ ರಿಪೀಟ್ಲ ಹಾಪುಡು ಸೊ ಸ್ಪರ್ಲೆ ಸರ್ ಎಂಚ ಬಾರಿ ಪೊರ್ಲು ಮಗ ನಮ್ಮ ತುಳುನಾಡಿಗೆ ಒಂಜಿ ಬಾರಿ ಪೊರ್ಲುದ ಪೆರ್ಮೆದ ಸಿನಿಮಾ ಅಂತ ಪನ್ಪೇನೆ ಪ್ರತೀಕ್ ಪೂಜಾರಿನ ನಿರ್ಮಾಣ ಆವಡು ಭರತ್ ಶೆಟ್ನ ನಿರ್ದೇಶನ ಆವಡು ಹತ್ರ ರಂಗಕೇಸರಿ ರಮೇಶ್ ಅಣ್ಣನ ಅದ್ಭುತ ನಟನೆ ಅಂಚರಿ ಶಿವಪ್ರಕಾಶ್ ಪೂಜಾ ಮೊಕಲ್ನ ಪೂರ್ಣ ನಟ ಎಲ್ಲ ಒಂದು ಅದ್ಭುತವಾದ ಬೆನ್ಕೆ ಬಂತೀರಿ ಅಂಚೆ ಹಿಡಿದವ್ರು ಈ ಸಿನಿಮಾಗೂ ಖಂಡಿತ ತುಳುನಾಡ್ದು ಒಮ್ಮೆಲ್ಲ ಸೌಂಡ್ ಮಲ್ಪಾಡು ಬಂದು ಯಾನ್ ದೇವರಡ ನಟೊಂದು ಥ್ಯಾಂಕ್ ಯು ಪಿಲಿ ಪಂಜ ಪಿಕ್ಚರ್ ಸೂಪರ್ ಆದ ಪಿಕ್ಚರ್ ಮಾತೆಲ್ಲ ತೋಡು ಯಾಲನೆ ಆ್ಯಕ್ಟ್ ಮಾಡಿದೆ ರಕ್ಷಣಣ್ಣ ಪ್ರಕಾಶನ್ನೇ ಬೊಕ್ಕ ಭರತನ ಡೈರೆಕ್ಷನ್ ಸೂಪರ್ ಇತ್ತನೆ ಸಾಂಗ್ ರಕ್ಷಣೆ ಮಾಡೋರು ಬೊಕ್ಕ ಸಂದೇಶ ನಿರ್ಮಾರ್ಗ ಮೊಕಲ್ನ ಸಾಂಗ್ ಸೂಪರ್ ಫ್ರೆಂಡ್ಶಿಪ್ ಸಾಂಗ್ ಭಾಳ ಶೋಕ ಆತಂಡು ಮಾತ ಜನಕ್ಕೂ ಬತ್ತು ತೂಪಿನ ಪಿಕ್ಚರ್ ತುಳು ಪಿಕ್ಚರ್ ಮಾತೆಲ್ಲ ಬತ್ತೂಲೆ ಸೂಪರ್ ಥ್ಯಾಂಕ್ ಯು ಏನು ಒಂದು ಸಿನಿಮಾ ತುಯ್ಯ ಪಿಲಿ ಪಂಜ ಎಡ್ಡೆ ಆತಂಡು ಎಡ್ಡೆ ಲೊಕೇಶನ್ ಮ್ಯೂಸಿಕ್ ವೈಸ್ ಎಲ್ಲ ಬೊಕ್ಕ ಸ್ಕ್ರಿಪ್ಟ್ ಚಿತ್ರಕಥೆ ಗಟ್ಟಿತನ ಇತ್ತುಂಡು ಪ್ರತಿಯೊಂದು ಕಲಾವಿದರ ಎಡ್ಡೆ ಮಲ್ದಿರು ಸಿನಿಮಾ ಒಂಜಿ ನಮ್ಮ ಕ್ಷೇತ್ರಕ್ಕೆ ತುಳು ಎಡ್ಡೆ ಪುದರ್ಕನದುಂಡು ಆವಲಿ ಮಾತೆರ್ನಲ್ಲ ಪ್ರಯತ್ನ ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ದಿರಿಂದ ಸಿನಿಮಾಡು ತೋಜುಂಡು ಕೆಮರಾ ವರ್ಕ್ ಆವಡು ಮ್ಯೂಸಿಕ್ ಆವಡು ಬೊಕ್ಕ
ಲೊಕೇಶನ್ ಆಡಲು ಮಾತಲ್ಲ ಅಲ್ಟಿಮೇಟ್ ಮುಖ್ಯವಾದ ನೆಕ್ಕಿ ಸಿನಿಮಾಗೂ ಮಸ್ತ್ ಪ್ರೋತ್ಸಾಹ ಕೊಡೋಡ ಹಾಕಲು ಪ್ರೇಕ್ಷಕರು ಈ ಸಿನಿಮಾ ಬತ್ತು ತುಗಿಯರಡ ಖಂಡಿತ ಸಿನಿಮಾ ಎಂಚಿನ ಎಡೆಡ್ಡೆ ಸಿನಿಮಾ ಬರಲಿ ಸಾಧ್ಯ ಉಂಟು. ಪಿಲಿಪಂಜ ಮೂವಿ ತೂಯ ಭಾರಿ ಶೋಕ್ ಮಲ್ದೇರು. ಪ್ರಕಾಶ್ ಧರ್ಮನಗರ ಆ್ಯಕ್ಟಿಂಗ್ ಹೀರೋ ಆದ ಮಲ್ದೇರು. ದಿಶಾರಾಣಿ ಹೀರೋಯಿನ್ ಆದ ಮಲ್ದೇರು. ಮಾತ ಕಲಾವಿದರು ಬಕ್ಕಂಜಿ ಸೀನಿಯರ್ ಕಲಾವಿದ ಜಯಶೀಲ ಮೇಡಮ್ ಆ್ಯಕ್ಟಿಂಗ್ಲ ಎಡ್ಡೆ ಮಲ್ದೇರು. ರಮೇಶ್ ರೈ ಕುಕ್ಕವಳ್ಳಿ ಸರ್ನಲ್ಲ ಬಕ್ಕ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮಲ್ದೇರು. ಬಕ್ಕ ಮ್ಯೂಸಿಕ್ ಮರ್ಲಾಯ್ ಸಾಂಗ್ ಸೂಪರ್. ಬಕ್ಕ ಒಂಜಿ ಫ್ರೆಂಡ್ಶಿಪ್ ಸಾಂಗ್ ಮಲ್ತೇರು. ಫ್ರೆಂಡ್ಶಿಪ್ ಸಾಂಗ್ಲ ಎಡ್ಡೆ ಮಲ್ತೇರು ರಕ್ಷಣ್ ಮಾಡೋರು. ಬಕ್ಕ ಕಾಮಿಡಿ ಪ್ರವೀಣ್ ಕಡಗಲ್ನ ಕಾಮಿಡಿ ಭಾರಿ ಎಡ್ಡೆ ಮಲ್ತೇರು. ಭೋಜರಾಜು ವಾಮಂಜೂರ್ ಸರ್ನೆಲ್ಲ ಸೂಪರ್ ಕಾಮಿಡಿ ಅವರು. ಥ್ಯಾಂಕ್ ಯು. ಭರತ್ ಶೆಟ್ಟಿ ಮೇರ್ನ ಒಂಜಿ ನಿರ್ದೇಶನದ ಪಿಲಿಪಂಜ ಒಂಜಿ ಸಿನಿಮಾ ಬಾರಿ ಒಂಜಿ ಪೊರ್ಲಾದ ಒಂಜಿ ಮೂಡ್ದು ಬೈದಂಡು ಪ್ರತಿಯೊಂಜಿ ಕಲಾವಿದರ್ಲ ಬಾರಿ ಎಡ್ಡೆ ಒಂಜಿ ಅಭಿನಯನ್ ಮಂದೇರು. ಐಟ್ಲ ಒಂಜಿ ನಮ್ಮ ಹಿರಿಯ ಕಲಾವಿದರ ಆಯ್ನಂಚಿನ ನಮ್ಮ ಕಲಾಕೇಸರಿ ರಮೇಶ್ ರೈ ಕುಕ್ಕುವಳ್ಳಿ ಸರ್ ಅವಾರ್ಡ್, ಒಂಜಿ ಜಯಶೀಲ ಮಂಗಳೂರು ಮೇಡಮ್, ಬೊಕ್ಕ ರೂಪಶ್ರೀ ವರ್ಕಾಡಿ ಅವಾರ್ಡ್, ರಕ್ಷಣ್ ಮಾಡೂರು, ಬೊಕ್ಕ ಒಂಜಿ ಪ್ರತಿಯೊರು ಇಲ್ಲ ಬೊಕ್ಕ ನಮ್ಮ ಶಿವಪ್ರಕಾಶ್ ಪೂಂಜೇರು ಬಾರಿ ಪೊರ್ಲುಡು ಒಂಜಿ ಅಭಿನಯನ್ ಮಂದೇರು. ಬೊಕ್ಕ ಒಂದೊಂಜಿ ಸಿನಿಮಾ ಒಂಜಿ ವಿಭಿನ್ನವಾಯಿನ ಸಿನಿಮಾ ಪ್ರತಿಯೊಂಜಿ ತುಳುವೆ ತೂಡಾಯಿನ ಒಂಜಿ ಸಿನಿಮಾ ಒಂದೊಂಜಿ ಬೊಕ್ಕ ಒಂಜಿ ಆಯ್ತ ಕ್ಲೈಮ್ಯಾಕ್ಸ್ ಲಿಂಕ್ ಬಾರಿ ಒಂಜಿ ಎಡ್ಡೆ ಮೂಡ್ದು ಬೈದಂಡು ಫಿನಿಶಿಂಗ್ ಎಡ್ಡೆ ಮೂಡ್ದು ಬೈದಂಡು. ಬೊಕ್ಕ ಒಂದೆಟ್ಟ ಒಂಜಿ ಸಂಗೀತ ಅವಾರ್ಡ್ ನಮ್ಮ ರಕ್ಷಣ್ ಮಾಡೂರ್ ಮೇರ್ ಐತ ಒಂಜಿ ಲಿರಿಕ್ಸ್ ಬರೆತೇರು. ಐತ ಮ್ಯೂಸಿಕ್ಲ ಪೂರ ಬಾರಿ ಪೊರ್ಲಾತಂಡು. ಬೊಕ್ಕ ಎನ್ನೊಂಜಿ ವಿನಂತಿದಾದ ಪಂಡ ಪ್ರತಿಯೊರಿ ಒಂಜಿ ತುಳುವೆ ನಮ್ಮ ಒಂಜಿ ತುಳು ಸಿನಿಮಾಗ ಒಂಜಿ ಸಪೋರ್ಟ್ ಕೊರೋಡು. ಒಂಜಿ ತುಳು ಸಿನಿಮಾ ಮಸ್ತ್ ಒಂಜಿ ಚಲ್ಲ ಮನ್ಪುನತ್ ಪಂಡ ಐಟ ದಾದ ಉಂಡು ಅಂಚೆ ನಮ್ಮ ಒಂಜಿ ತೂದು ನಮ್ಮ ಒಂಜಿ ಥಿಯೇಟರ್ಗೆ ಬತ್ತು ತೂದು ಸಪೋರ್ಟ್ ಮಂತನೇ ಒಂಜಿ ನಮ್ಮ ತುಳು ಸಿನಿಮಾ ಒಂಜಿ ದುಂಬರ್ರೆ ಸಾಧ್ಯ ಉಂಡು. ಈತ ಪ್ರೊಡ್ಯೂಸರ್ ನಕುಲ್ ಕಾಸು ಪಾಡ್ದು ಈತ ಒಂಜಿ ಮೂವಿ ಪೂರ ಮಂದಿರ್ ನಮ್ಮ ಒಂಜಿ ಥಿಯೇಟರ್ಗೆ ಬತ್ತು ತೂದು ಪ್ರತಿಯೊರಿ ತುಳುವೆ ಒಂಜಿ ಸಪೋರ್ಟ್ ಕೊರೋಡು. ಅಪ್ಪಗನೆ ನಮ್ಮ ಅಪ್ಪೆ ಭಾಷೆಗೆ ನಮ್ಮ ಒಂಜಿ ಸುರುಕಾಯಿನ ಒಂಜಿ ಫಸ್ಟ್ ಪ್ರಿಫರೆನ್ಸ್ ಕೊರೋಡು. ಅಪ್ಪಗನೆ ಒಂಜಿ ದುಂಬರ್ರೆ ಸಾಧ್ಯ ಉಂಡು ಅಂಚ ಅದು ಏನೊಂಜಿ ರಿಕ್ವೆಸ್ಟ್ ಆದ ಪಂಡ ಪ್ರತಿಯೊರಿಲ್ಲ ಒಂಜಿ ನಮ್ಮ ತುಳಸಿನ ಒವ್ವೇ ಸಿನಿಮಾ ಬರಾಡು ಪಿಲಿಪಂಜ ಅಂದೆ ಪನ್ಪನತ್ ಐಕೊಂಜಿ ಸಪೋರ್ಟ್ ಕೊರ್ಲೆ ಥಿಯೇಟರ್ಗೆ ಬತ್ತು ತೂಲೆ ಬಕ್ಕರಿಯಲ್ಲ ಲೆತೊಂಪಲ್ಲೆ ನಿಕ್ಲೊಂಜಿ ಪಾಸಿಟಿವ್ ಒಂಜಿ ಸ್ಪ್ರೆಡ್ ಮನ್ಪ್ಲೆ ಅಪ್ಪಗ ನಮ್ಮೊಂಜಿ ತುಳು ಸಿನಿಮಾ ದುಂಬರ್ಪುಡು. ನಮ್ಮೊಂಜಿ ತುಳು ಕಲಾವಿದರು ಬೇತೆ ಬೇತೆ ಕಡೆ ಇಟ್ಟು ಒಂಜಿ ಆಕುಲು ಬಾಂಬೆಡ್ ಅವಾರ್ಡ್ ಬೇತೆ ಬೇತೆ ಕಡೆ ಇಟ್ಟು ಪೋದು ಆ್ಯಕ್ಟಿಂಗ್ ಒಂಜಿ ನಾಡ್ಬೇರು ನಮ್ಮ ತುಳುಕ್ಕೆ ದಾಯಿಗ ಸಪೋರ್ಟ್ ಮನ್ಪೆರ ಬಲ್ಲಿ ನಮ್ಮ ಅಪ್ಪೆ ಭಾಷೆ ಏಪಲ ದುಂಬರೋಡು ಏನು ಮಾತಾಡಲು ಒಂಜಿ ಏನೊಂದುಲ್ಲೆ ಜೈ ತುಳುನಾಡು. ಥ್ಯಾಂಕ್ ಯು ಮ್ಯಾಮ್. ನಮಸ್ಕಾರ. ನಾನು ವಿನಯ್ ಪ್ರೀತಮ್ ಫಿಲಮ್ ಡೈರೆಕ್ಟರ್ ಪಾತಿರೊಂದುಲ್ಲೆ ಇತ್ತೆ ಪಿಲಿಪಂಜ ಫಿಲಮ್ ತೂತು ಬತ್ತೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಮೂವಿಯಿಂದ ಪಣ್ಣಲ್ಲಿ ಒಂಜಿ ಸ್ಟ್ರಾಂಗ್ ಕಂಟೆಂಟ್ ಪತ್ತವಂತು ಒಂಜಿ ಬೇತೆ ಲೆಕ್ಕ ತೊಸ್ಪಾಯಿರ ಬೋತೀರಿ. ಸೊ ಅವು ಮೇಕಿಂಗ್ ವೈಸ್ ಪಡೀರೆಗೆ ಬೇತೆ ಕಂಟೆಂಟ್ ವೈಸಲ್ಲಿ ಒಪ್ಪಡೆ ಎಡ್ಡೆ ಸ್ಟ್ರಾಂಗ್ ಉಂಡು. ಸೊ ಬಾರಿ ಎಡ್ಡೆ ಬಾರಿ ಪೊರ್ಲುದ ಮೂವಿ. ಸೊ ಮಾತೆಲ್ಲ ತೂಡ್ಕೊಂಡು ಪಣ ಒಂಜಿ ಬ್ಯಾಂಗ್ಳೂರು ತುಳು ಪಿಕ್ಚರ್ನ ಮಿಸ್ ಮಲ್ಪಂದೆ ತೂಪುನಂಚಿನ ಡೈರೆಕ್ಟರ್ ಪಂಡ ಮೇರೆ ಅಂಚ ಪಿಲಿಪಂಜ ಒಂಜಿ ಬಾರಿ ಎಡ್ಡೆ ಪ್ರಯತ್ನ ಹೊಸ ಬೇರೆ ಈ ವರ್ಷ ಹೊಸ ಹೊಸ ಕಂಟೆಂಟ್ ಪತ್ತೊಂದು ಹೊಸ ಡೈರೆಕ್ಟರ್ ಮಸ್ತ್ ಪಿಕ್ಚರ್ ಮಲ್ತೊಂದುಲ್ಲೇರು. ಐಟ್ ಪಿಲಿಪಂಜಲು ಮಲ್ದೇರು ಹೊಸ ಡೈರೆಕ್ಟರ್ ಫಸ್ಟ್ ಫಿಲ್ಮ್ ಎಡ್ಡೆ ಮಲ್ದೇರು. ಆಲ್ ದಿ ಬೆಸ್ಟ್. ಪಿಲಿಪಂಜ ತೋದು ಬರ್ತೀನಿ ಪೆಲಿದ ಪಂಜದ ಬೆಟ್ಟ ಬಂಡ ಬೆಟ್ಟೆ ಒಂಜಿ ಬೆಟ್ಟ ಹಾಕೊಂಡ ಯಾವಣು ಅಣ್ಣ ಭಾರಿ ಶೋಕದ ಒಂಜಿ ಪಿಕ್ಚರ್. ಒಂಜಿ ಹಳ್ಳಿದ ವಾತಾವರಣಡು ಇಂಚಿನ ಒಂಜಿ ಸ್ಟೋರಿಡ್ ಕೆಲಸ ಒಂಜಿ ಪಿಕ್ಚರ್ ಮಲ್ಪುಣ ಬಂಗ ಭಾರಿ ಬಂಗ ಒಲ್ಲ ರಾತ್ರಿದ ಬರ್ತುಡು ಶೂಟ್ ಮಲ್ಪುಣ ಬಕ್ಕ ಆ ಒಂಜಿ ರಾತ್ರಿದ ಸನ್ನಿವೇಶ ಪುರ ಕ್ಯಾಪ್ಚರ್ ಮಲ್ಪುಣ ಭಾರಿ ಬಂಗ ಮಾತೆಲ್ಲ ಎಡ್ಡೆ ಆ್ಯಕ್ಟ್ ಮಲ್ದೇರು. ಎತ್ತ ಕ್ಯಾಮರಾ ವರ್ಕ್ ಅಂತೂ ಸೂಪರ್ ಆತನು. ಮ್ಯೂಸಿಕ್ ಎಡ್ಡೆ ಆತನು ಮಾತೆಲ್ಲ ಮ್ಯೂಸಿಕ್ ಭಾರಿ ಆಯ್ತು. ಸಾಹಿತ್ಯ ಸಂಗೀತ ಬೊಕ್ಕ ಪದ್ಯ ಎಲ್ಲ ಎಡ್ಡೆ ಆತನು. ಬೊಕ್ಕ ಕೊರಿಯೋಗ್ರಫಿ ಎಡ್ಡೆ ಆತನು. ಡೈರೆಕ್ಷನ್ ಅಂತೂ ಸೂಪರ್ ಆತನು. ಮಾತೆಲ್ಲ ಎಡ್ಡೆ ಆತನು. ಆ್ಯಕ್ಟರ್ನಕ್ಲು ಮಾತೆಲ್ಲ ಎಡ್ಡೆ ಮಲ್ದೇರು. ಆ ಪರ ಆ್ಯಕ್ಟರ್ನಗ್ಲು ಹೊಸ ಆ್ಯಕ್ಟರ್ನಗ್ಲು ಪಾಡ್ದು ಮಲ್ದಿನಂಚಿನ ಭಾರಿ ಶೋಕ ಬೊಕ್ಕ ಐತೆ ಆಯ್ತಾ ನಿರ್ಮಾಪಕರೇ ಒಂಜಿ ಐಟೊಂಜಿ ಪಾತ್ರ ಮಲ್ದೇರು. ಆರು ಹೊಸ ಆ್ಯಕ್ಟರ್ ಗೊತ್ತಾಗಿ ಬರಲು ಮಲ್ದೇರು ಅಂಚ ಇಂಚಿನ ಪಿಕ್ಚರ್ ನಾನಾತ ಬರೋಡು ಓಕೆ ಜನಗಳು ತುಳುನಾಡದ ಜನಗಳು ಇಂಚಿನ ಪಿಕ್ಚರ್ ಸಪೋರ್ಟ್ ಮಲ್ಪಡು. ಫ್ಯಾಮಿಲಿ ಬರ್ತದೆ ಕೊಲ್ಲುದು ತೂಪಿನಂಚಿನ ಒಂಜಿ ಎಡ್ಡೆ ಪಿಕ್ಚರ್ನ ಕೊಡ್ತೇವೆ ನಮ್ಮ ಐಕಲು ಸಪೋರ್ಟ್ ಮಾಡ್ಬಿಡೋದು ಎಡ್ಡೆ ಒಂಜಿ ಪಿಕ್ಚರ್ ಬರೆಯೋದು ಪೊರ್ಲುದ ಫಿಲ್ಮ್ ಪ್ರತಿಯೊರಿಲ್ಲ ಪನ್ಪೇರು ಭಿನ್ನ ರೀತಿ ಪ್ರತಿ ರಿವ್ಯೂ ಅನ್ನಗಲ್ಲ ಬೇತೆ ಬೇತೆ ತುಳು ಫಿಲ್ಮ್ ಬಂದಾಗ ಒಂದು ನಿಜವಾದ ವಿಭಿನ್ನ ರೀತಿ ಉಂಡು ಫಿಲ್ಮ್. ದಯಪಂಡ ಪ್ರತಿ ಒಂಜಿ ಇರ್ನ ಕ್ಯಾಮರಾ ವರ್ಕ್ ದಯಬಳ್ಳ ಅವಡು ಸಾಂಗ್ ಇರ್ನ ಆ ಲೊಕೇಶನ್ ಅವಿನ ಮಾತ್ರ ತೂನಾಗ ಬಾರಿ ಶೋಕ ಉಂಟು. ಪ್ರತಿ ಊರ್ಲ ಬದು ತೂವೋಡು ತೂದಿ ಇಂಚಿನ ಫಿಲ್ಮ್ಲಿಗೆ ಪ್ರೋತ್ಸಾಹ ಕೊಂಡು ಮಾತ್ರ ಕುಡೊಂಜಿ ನಿರ್ಮಾಪಕರು ಕಾಸು ಪಾಡ್ರೆ ದುಂಬರ್ಪೇರು ದಯಮಲ್ತದ್ದು ಮಾತಿರ್ಲ ತೂಲೆ ಸಪೋರ್ಟ್ ಮಾಡ್ತಾರೆ ಪ್ರೋತ್ಸಾಹ ಕೊಡ್ಲೆ. ಥ್ಯಾಂಕ್ ಯು ಸರ್.
ಸೊ ಪಿಲಿಪಂಜ ಸಿನಿಮಾದ ಕ್ಯಾಮರಾಮ್ಯಾನ್ అయిన అంచనా ఉల్దాయ్ బళ్ళాల నమ్మటి ఉల్లేరు భలే ఉదయ్ సరడ పాత్రగా ఉదయ్ సార్ అద్భుతమైన ಕೆಲಸ ಎಡ್ಡೆ ಕ್ಯಾಮರಾ ವರ್ಕ್ ಎಂಚೆತ್ತಿನ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಚುಲಿ ನಮ್ಮ 35 ಡೇಸ್ ಶೂಟ್ ಮಾಡ್ದ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಜಾಸ್ತಿ ನೈಟ್ ಎಫೆಕ್ಟ್ ಮಾಡ್ದೇ ಪಂಡ ಎನ್ನ ಕೆರಿಯರ್ ಒಂದು ಏನು ತೋಚಿಂಡು ಮಸ್ತ್ ಚಾಲೆಂಜಿಂಗ್ ಆದಿತ್ತು ಸೊ ಐಕ್ ನಮ್ಮ ಟೀಮ್ ಅಂಚೆ ಸಪೋರ್ಟ್ ಆದಿತ್ತು ನಮ್ಮ ಡೈರೆಕ್ಟರ್ ಅವಾರ್ಡ್ ಪ್ರೊಡ್ಯೂಸರ್ ಅವಾರ್ಡ್ ಮಾತೆಲ್ಲ ಪ್ರೊವೈಡ್ ಮಾಡ್ತೇರು ಬೊಕ್ಕ ಆಡಿಯನ್ಸ್ ಇತ್ತೆ ಮಾತ ತೂದು ಆಯ್ತು ಪ್ರೀಮಿಯರ್ ಶೋ ಆದಪಟ್ಟು ಇತ್ತೆ ನಮ್ಮ ಫಸ್ಟ್ ಶೋಕ್ಲ ಎಡ್ಡೆ ರೆಸ್ಪಾನ್ಸ್ ಬರೋದುಂಡು ಮಸ್ತ್ ಬಂಗ ಇದನ್ನಕ್ಕೆ ಒಂಜಿ ಎಡ್ಡೆ ಔಟ್ಪುಟ್ ಬತ್ತನ ಒಂಜಿ ಫೀಲ್ ಆಗುತ್ತುಂಡು ಇಂಕ ಮಸ್ತ್ ಖುಷಿ ಪಡ ಲೈಟಿಂಗ್ಸ್ ಎಸ್ಪೆಷಲ್ ಲೈಟ್ ಶಾರ್ಟ್ಸ್ ಮಸ್ತ್ ಬ್ರೈಟ್ ಬಾರಿ ಪೊರ್ಲು ಬೈತೆ ನೈಟ್ ಇಫೆಕ್ಟೇ ಇತ್ತು ನಾವು ಮಸ್ತ್ ನಾವು ನ್ಯಾಚುರಲ್ ದಾದ ನೈಟ್ ಪೋನ ನಂಗೆ ತೇರ ಫೀಲ್ ಆಪಣ ಅವಿತ್ತು ಈ ಲೈಟಿಂಗ್ ಪ್ರಾಸೆಸ್ ಎಂಚಿತ್ತು ಆ್ಯಕ್ಚುಲಿ ಲೈಟಿಂಗ್ ಬಣ್ಣ ಮಸ್ತ್ ಐತೆ ನಮ್ಮ ಕಾಡ್ದ ಸೀನ್ ಮಲ್ತ ಐಕ್ 60 ಫೀಟ್ ಕ್ರೇನ್ ಇಂಡಸ್ಟ್ರಿಯಲ್ ತರ್ಪದ ಐತ ಮಿತ್ತು ಮೌಂಟ್ ಮಲ್ತ ಪೂರ ಮಲ್ತ ಪಂಡ ಆ ಕಾಡು ನನಲ ಇಂಕ ಹೈಟ್ ಬೋರ್ಡ್ ಇತ್ತು ಇಂಡಸ್ಟ್ರಿಯಲ್ ಕ್ರೇನ್ ಆಡಿ ಬರ್ಪುಜಿ ಆ ಜಾಗ ಇಜ್ಜಿ ಅಂಜನ ಕಾರಣ 60 ಫೀಟ್ದ ಇನ್ನೊಂಜಿ ಕಾಣತ್ತದು ಸೆಟ್ ಮಲ್ತದು ಐಟ್ ಏತಾಪಣ ಅದು ಮಲ್ತ ಫೈನಲಿ ಇತ್ತೆ ಎಡ್ಡೆ ಬೈದನ್ನು ಪನ್ನೊಂದುಲ್ಲೇರು ಮಾತೆಲ್ಲ ಅಂಚ ಥ್ಯಾಂಕ್ ಯು ನನಾತ ಪ್ರಾಜೆಕ್ಟ್ಸ್ ಅಡ್ಡೆ ಬರಡು ದುಂಬು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಒಂದು ಅದ್ಭುತమైన ಅಭಿನಯ ಮಸ್ತ್ ದಿನದ ಪಕ್ಕ ಒಂದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಇರ್ನ ಸ್ಕ್ರೀನ್ ತೀರ ತಿಕ್ಕಂಡು ಎಂಚೆಚ್ಚು ನೈ ಅನ್ಭವ ಸುರುಕ್ಯಾನ್ ಬಾನೋಡು ನಾಂಡ ಎಂಕ್ ಅವಕಾಶ ಕೊರ್ನಿ ರಮೇಶ್ ರೈ ಕುಕ್ಕೊಳ್ಳಿ ಆರೆಗೆ ಯಾನು ಪ್ರಥಮವಾದ ಯಾನು ಒಂಜಿ ಥ್ಯಾಂಕ್ಸ್ ಬಾನೊಂದುಲ್ಲೆ ಯಾನು ಕೇನ್ ನೀತೆ ಒಂಜಿ ಎಡ್ಡೆ ತಂಡ ಎಡ್ಡೆ ಮನಸ್ಸಿಡು ಒಂಜಿ ಒಟ್ಟಾದು ಈ ಒಂಜಿ ಪಿಲಿ ಪಂಜ ಪನ್ಪುನ ಪಿಕ್ಚರ್ನ ರೆಡಿ ಮಲ್ದೇರು ಇತ್ತೆ ನಲೈನ್ ಪ್ರೀಮಿಯರ್ ಶೋ ಆಂಡ್ ಎಡ್ಡೆ ರೀತಿಡು ಮೂಡ್ದು ಬೈದಿನ ಜನಕಲ್ನ ಅಭಿಪ್ರಾಯ ಎಡ್ಡೆ ಉಂಡು ಯಾನು ಈ ಮೂಲಕ ಯಾನು ತುಳು ಕಲಾಭಿಮಾನಡೆಗೆ ನೀತೆ ಎಡ್ಡೆ ಪಿಕ್ಚರ್ ಎಡ್ಡೆ ಒಂಜಿ ಮೂಡ್ದು ಬೈದಿನ ಬಂದ ಜನಕಲ್ನ ಅಭಿಪ್ರಾಯ ದಿಕ್ಕನೆ ಎಗ್ಲಿಗ್ಲ ಖುಷಿ ಆಪುಂಡು ಅಂಚಾದ ನಿಕಲ್ ಮಾತೆರ್ಲ ಬತ್ತದು ಈ ಚಿತ್ರಣ ತೂವೋಡು ತೂದು ಎಂಗ್ಲಿಗೆ ಸಪೋರ್ಟ್ ಮಲ್ಪೊಡು ಸಪೋರ್ಟ್ ಮಲ್ತು ನಾನು ತುಳು ಚಿತ್ರರಂಗ ಬುಲೆ ಉಂಡು ಇಂಚಿ ಮಕ ಪ್ರೊಡ್ಯೂಸರ್ ನಗುಲ್ಲ ನಲ್ಲಾತು ಹೆಚ್ಚ ಪಿಕ್ಚರ್ ಮನ್ಪರೆ ಅವಕಾಶ ಸಾಧ್ಯತೆ ಉಂಡು ಅಂಚಾದ ಮಾತೆರ್ಲ ತೂವೋಡು ಅವಳ ಪ್ರಥಮ ವಾರಡು ಬರ್ತದೆ ನಿಕುಲ್ ಪಿಕ್ಚರ್ನ ತೂವೋಡು ಬಂದು ಎನ್ನ ಕಲಕಲಿಯ ವಿನಂತಿ ಮಾಡ್ತದಲ್ಲ ಎಡ್ಡೆ ಆತನ ಮಾತೆಲ್ಲ ತೂಲೆ ಪಿಲಿಬಂಜ ನಮ್ಮ ತುಳು ಪಿಕ್ಚರ್ನ ಗೆಂದವಡು ನಿಖಿಲ್ ಮಾತೆಲ್ಲ ತೂಂಡ ತುಳು ಪಿಕ್ಚರ್ ಗೆಂದುಂಡು ಮಾತೆಲ್ಲ ತುಳು ಪಿಕ್ಚರ್ ಸಪೋರ್ಟ್ ಅನ್ಪ್ಲಿ ಮಾತ ತುಳಿ ಆಲ್ ದ ಬೆಸ್ಟ್ ಎಡ್ಡೆ ನಮಸ್ತೆ ಇದು ತುಳು ಪಿಕ್ಚರ್ ಭಾಷೆದ ಪಿಲಿಪಂಜ ಬಂದ ಪಿಕ್ಚರ್ ನೀನು ಸಪೋರ್ಟ್ ಮಾಡ್ಬೋದು ಜನಕ್ಕದು ತುಳುನಾಡು ಪೂರ ತೂದು ಈ ಪಿಕ್ಚರ್ ಗೆಂದೋಡು ಅಂಚ ಅದು ಪುನಃ ಪೂರ ಸಪೋರ್ಟ್ ಮಾಡ್ತೀವಿ ಪಿಕ್ಚರ್ ನನಂಜಿ ಕಲಾವಿದೆ ರಂಗಭೂಮಿ ಅಂಚ ಚಿತ್ರರಂಗಡ ಅಭಿನಯ ಮಲ್ತದ ಏತೋ ಜನಕ್ಲ ಮನಸ್ಸು ಆಕ್ಲಿಗೆ ಆ್ಯಕ್ಟಿಂಗ್ ಪಂಡ ಇಂಚ ಒಪ್ಪೋಡು ಪಂಡ ಪಂಡ ಐಕೊಂಜ್ ಏತು ಡೆಡಿಕೇಶನ್ ಕೋರೋಡು ಪನ್ಪಿನೇನು ನಮ್ಮ ಈ ಸಿನಿಮಾಡು ಮೆರೆಂತುದು ಕಲ್ಪೋಲಿ ಸೀರಿಯಸ್ಲಿ ಬಾರಿ ಪುರಲದ ಪರ್ಫಾರ್ಮೆನ್ಸ್ ಎಲ್ಲೇ ಪಾತ್ರ ಆಂಡಲ್ಲ ನೀಟ್ ಅದು ಚೊಕ್ಕ ಅದು ಕ್ಲೀನ್ ಆದ ಮಲ್ದೇರಾರು ಬಲೆ ಅರ್ನ ಅನುಭವನಿಕೆ ಏನೀಗ ಸರ್ ಎಂಚೆಚ್ಚದು ಸರ್ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ನಿಖಿಲ ಚಾನಲ್ಗೆ ನಿಖಿಲ್ ಪಿಕ್ಚರ್ ತೂದುಪಾರು ಪಿಕ್ಚರ್ ಎಡ್ಡೆ ಬೈದಿನಿಂದ ಬಂದ್ಬಿಟ್ಟು ಜನಕ್ಕೆಲ್ಲ ರಿವ್ಯೂ ತೂಣ ಎಂಗ್ಲೆ ಮಸ್ತ್ ಖುಷಿ ಆಗ್ಕೊಂಡ 4 ಶೋ ಎಂಗಳು ಪ್ರೀಮಿಯರ್ ಶೋ ಮಾಡ್ತಾರೆ ಪುತ್ತೂರು ಕುಡ್ಲಾಡು 2 ಶೋ ಬಕ್ಕ ನಮ್ಮ ದೇರ್ಲಾಟೆಡ್ ಎಡ್ಡೆ ರಿವ್ಯೂ ಬರ್ತಿತ್ತು ಭಾರಿ ಶೋಕ್ ಬೈದ್ರು ಬಂದ್ಪೇರು ಪಿಕ್ಚರ್ ಅಂಜನೆ ಇಂದಟ್ಟೆ ಒಂದು ಜ್ಯೋತಿಷ ರೋಲ್ ಮಾಡಿದ್ರೆ ಬಕ್ಕ 2 ಸಾಂಗ್ ಡ್ಯಾನ್ಸ್ ಕೊರಿಯೋಗ್ರಾಫ್ ಮಾಡಿದೆ ಮಾಡಿದ್ರೆ ಹಿಂಗೆ ಮಸ್ತ್ ಇಷ್ಟ ಆತಂಡು ಜನಕ್ಲೆಲ್ಲ ಇಷ್ಟ ಅಂತ ಬಂದು ಬಂದಾಗ ಮಸ್ತ್ ಖುಷಿ ಆಗೊಂಡು ಬಕ್ಕಂದಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಬಂದ್ಬಿಟ್ಟು ರಮೇಶ್ ರೈ ಕುಕ್ಕೊಳ್ಳಿಗೆ ಪಂಡ ಹೆಂಗೆ ಅವಕಾಶ ಮಲ್ತು ಕೊಡ್ತಾರೆ ಅಂಜನೆ ಭರತ್ ಸೆಟ್ರಿ ಹೆಂಗೆ ಅವಕಾಶ ಮಲ್ತು ಕೊಡ್ತಾರೆ ಪ್ರತೀಕ್ ಪೂಜಾರ್ಲಿ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದೀರಿ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಭಾರಿ ಶೋಕದ ಒಂದು ಮೂವಿಯಿಂದ ಏನು ಪಂಪ ದಯಮಂಡ ನಾನು ಭರತ್ ಸೆಟ್ರಿ ಭಾರಿ ಶೋಕುಡೇನು ಕತೆ ಬರೆಯೋದು ಭಾರಿ ಶೋಕುಡಕ್ಕೆ ಒಂಜಿ ಪ್ರೆಸೆಂಟ್ ಮಾಡ್ತಿದ್ದಾರೆ ಅಂಜನೆ ಒಂಜಿ ರೂಪಾಯಿಲ್ಲ ದಾಲ ಕಮ್ಮಿ ಕಮ್ಮಿ ಮಲ್ಪಂದು ಹಿಂಗೆ ಪ್ರೊಡ್ಯೂಸರ್ ಕಾಸು ಮಾಡಿದ್ರು ಪ್ರೊಡ್ಯೂಸರ್ ಪ್ರತಿಯೊಂದು ಸೀನ್ಲ ಭಾರಿ ಶೋಕ್ ಬೈದಂಡು ಹಿಂಗೆ ಮಸ್ತ್ ಖುಷಿ ಏನು ಮಾಡಿ ಬ್ಯಾಕಪ್ ಮ್ಯೂಸಿಕ್ ಭಾರಿ ಶೋಕ್ ಬೈದು ಲಾಗಿನ ಅಂಚೆನೆ ನಮ್ಮ ಅಂದೇ ಫೋಟೋಗ್ರಾಫಿಂಗ್ ಉದಯ ಬಲ್ಲಾಲ್ ಅಂತೂ ಸೂಪರ್ ಮಾಡ್ತಿದ್ದಾರೆ ಭಾರಿ ಶೋಕ್ ಬೈದಿನ ಪಿಕ್ಚರ್ ಪೂರ ಬದು ತೂಲೆ ಫಸ್ಟ್ ವಾರ್ಡ್ ತೂಲೆ ದಾಯ ಒಂದು ಪಿನ್ ಮಾಡಿದಂಡ ಈ ಪಿಕ್ಚರ್ ಫಸ್ಟ್ ವಾರ್ಡ್ ತೂನ ನಮ್ಮ ಪ್ರೊಡ್ಯೂಸರ್ ಬಂದು ಕಾಸು ಬರ್ಬೋದು ಪ್ರೊಡ್ಯೂಸರ್ ಕಾಸು ಬರ್ತನ ಕೂಡ ಪಿಕ್ಚರ್ ಮಲ್ಪೇರು ಕೂಡ ಪಿಕ್ಚರ್ ಮಲ್ದು ನಿಂಗೆ ಆ್ಯಕ್ಟ್ ಮಲ್ಪ ಹಿಂಗೆ ಕಲಾವಿದರಿಗೆ ಒಂದು ನುಪ್ಪ ಹಾಕೊಂಡು ಫಸ್ಟ್ ಹೊರಡುದಿಲ್ಲ ಪಿಕ್ಚರ್ನ ಎಡ್ಡೆ ಬೈದನು ಪಂಡ ಓಲ ರಾಜು ಮಲ್ಪಂದ ಮಲ್ದನ ಪಿಕ್ಚರ್ ಪಂಡ ಭಾರಿ ಶೋಕ್ ಬೈದನು ಪಿಕ್ಚರ್ ದಯಮಲ್ದು ಫಸ್ಟ್ ಹೊರಡುತ್ತಲೆ ಅಂಜೆ ವಿಶ್ವನಾಥ ನೀರೇ ಮಸ್ತ್ ಥ್ಯಾಂಕ್ಸ್ ಪಂಡ ಪ್ರತಿಯೊಂದು ಪಿಕ್ಚರಲ್ಲಿ ಎಂಗ್ಲಿ ಬಂದು ಸಪೋರ್ಟ್ ಮಲ್ಪೋರು ಇರ್ನ ಸಪೋರ್ಟ್ ಪ್ರತಿ ಎಂಗ್ಲ ಒಂಜೊಂದು ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪೋರು ನಾನು ಎಲ್ಲೆಡ್ದು ತೂವೊಂದುಲ್ಲೇನು ಇರ್ಲ ಮಲ್ಲ ಪ್ರಾಯದಾರದ ಮಲ್ಬಿಡ ಅದೇ ಒಟ್ಟಿಗೆ ಬೈದಿರಾಗಲು ಮಸ್ತ್ ತೂವೊಂದುಲ್ಲ ಮಸ್ತ್ ಸಪೋರ್ಟ್ ಮಲ್ಬೋದು ವಿಶ್ವನಾಥ ಇರ್ನ ಸಪೋರ್ಟ್ ಎಂಗ್ಲಿಗೆ ಆ್ಯಪಲ್ ಎಂಚೇನು ಪಡ್ ಎಂಗ್ಲೊಂಜಿ ಇಮ್ಯಾಜಿನೇಷನ್ ದಾದ ಮಲ್ಪಡ 100 ದಿನ ಪಿಕ್ಚರ್ ಅಂತ 100 ದಿನ ಎಂಗ್ಲೊಟ್ಟು ಜರ್ನಿ ಕೊರಲೆ ನಿಕಲು ಈ ಪಿಕ್ಚರ್ ಹಿಟ್ಟಾವಡ್ ಹಿಟ್ಟಾನಂದ ತುಳು ಪಿಕ್ಚರ್ ಇರ ತೂನಂಜಿ
ಮಸ್ತ್ ಸಿ ಜಿ ವರ್ಕ್ ಬೇರೆ ಡಿಫ್ರೆಂಟ್ ಆದ ಸಿ ಜಿ ವರ್ಕ್ ಉಂಟು ಮಸ್ತ್ ವೆರೈಟಿ ಆದ ಪಿಕ್ಚರ್ ದಯಮಾಲ್ದ ಪಿಕ್ಚರ್ದಲ್ಲೇ ಫಸ್ಟ್ ಆಡೋದಿಲ್ಲ ಮತ್ತು ಮಾಡೋದಿಲ್ಲ ಥ್ಯಾಂಕ್ ಯು ಬ್ಯಾಕ್ ಟು ಬ್ಯಾಕ್ ತುಳು ಸಿನಿಮಾಸ್ ಬರೋದುಂಟು ಬ್ಯಾಕ್ ಟು ಬ್ಯಾಕ್ ತುಳು ಸಿನಿಮಾಡು ಮ್ಯೂಸಿಕ್ ಒಂಜಿ ಸಿನಿಮಾದ ಕುಡಂಜಿ ಸಿನಿಮಾಗೆ ಎಕ್ಸ್ಟ್ರಾಡಿನರಿ ಅಂಚಿನ ಜನ ಬ್ಯಾತೆ ಇರ್ಲತ್ತೆ ಮೂಲಲ್ಲಿ ಇರ್ತಲೆ ಮೇರೆ ಲಾಯ್ ವ್ಯಾಲೆಂಟೈನ್ ವೆರಿ ನೈಸ್ ಜಾಬ್ ಮಸ್ತ್ ಖುಷಿ ಆಂಡ್ ಇಂಕ್ ಜೈ ಸಿನಿಮಾಡು ಇದನ್ನ ಐನೇ ತುಳು ಸಿನಿಮಾಲಿಗೆ ಮ್ಯೂಸಿಕ್ ಡೈರೆಕ್ಷನ್ ಮಾಡ್ದಾರೆ ದಿಸ್ ಇಸ್ ಯರ್ 5th ಫಿಲ್ಮ್ ಐನೇ ಸಿನಿಮಾಡಂತೂ ಯು ಆರ್ ಗಿವನ್ 100% ಸೀರಿಯಸ್ಲಿ ಅಬೋ ಜೈ ಇರ್ದ ರೂಪೇಶ್ ನಿರ್ವೇರಂಕ್ ಬಟ್ ಸ್ಟಿಲ್ ಜೈ ಇರ್ದ ಒನ್ ಸ್ಟೆಪ್ ಮಿತ್ತು ಕೊಡ್ತಾರೆ ಯು ಡಿಂಟ್ ಹ್ಯಾವ್ ಟೈಮ್ ಐ ಗೆಸ್ ಈ ಸಿನಿಮಾ ಮಲ್ಪೋಡಾಂಡ ಎಂಚ ಎತ್ತಂಡ ಪಣ ಟೈಮ್ ಪಣ ಎಂಜಾಯ್ ಮಾಡ ಸರ್ ಆ್ಯಕ್ಚುಲಿ ನಮ್ಮ ಪಿಲಿಪಂಜ ಸಿನಿಮಾ ದುಮ್ಮು ಫಸ್ಟ್ ಬರೋಡಿತ್ತು ಬೊಕ್ಕ ಜೈ ಬರ್ರೆ ಇತ್ತು ಸೊ ಎನ್ನ ಶೆಡ್ಯೂಲ್ ಅಂಚನೆ ಪ್ಲ್ಯಾನ್ ಆದಿತ್ತು ಸರ್ ಫಸ್ಟ್ ಯಾನ್ ಆ್ಯಕ್ಚುಲಿ ಪಿಲಿಪಂಜದ ವರ್ಕ್ಡ್ ಬಿ ಜಿ ಎಮ್ ಶುರು ಮಲ್ತಿತ್ತೆ ಸೊ ಪಿಲಿಪಂಜದ ಬಿ ಜಿ ಎಮ್ ವರ್ಕ್ ಮಲ್ತಿದ್ದ ಬೊಕ್ಕ ಡೇಟ್ ಪೋಸ್ಟ್ಪೋನ್ ಆಂಡ್ ಪಣ ಜೈ ದುಮ್ಮು ಬರ್ಕೊಂಡು ಬಂದ ಸೊ ಡೆಫಿನೆಟ್ಲಿ ಎನ್ನ ಆಬ್ವಿಯಸ್ಲಿ ಒಂಜಿ ಸಬ್ಜೆಕ್ಟ್ ಹಿಡಿದು ನನ್ನೊಂಜಿ ಸಬ್ಜೆಕ್ಟ್ ಶಿಫ್ಟ್ ಆಪರ್ ಪಂಡ ಇಟ್ ಈಸ್ ನಾಟ್ ಅ ಈಸಿ ಜಾಬ್ ಪಣ ನಮ್ಮ ರಾತ್ರಿ ಬಗೆಲ್ಲ ಐತ ಪೀರಿಯಡ್ ಪಣ ಅವು ಥಾಟ್ ಉಡ್ಪುಂಡು ಪಣ ಆ್ಯಕ್ಚುಲಿ ವರ್ಕ್ ಆಪುನಿಯಪ್ಪ ಇರೆಗ ಅವು ಥಾಟ್ ಪ್ರೋಸೆಸ್ ಆದ ಸ್ಕ್ರ್ಯಾಚ್ ಆದ ಬೊಕ್ಕ ಇರೆಗ್ ಪೋಪುನು 2-3 ದಿನ ಬೊಕ್ಕ ಇರೆಗ್ ಅವು ಫೈನಲ್ ಆಪುನು ಆ ಸ್ಕ್ರ್ಯಾಚ್ ಆಣ ಈಗ ಅಂಚ ಸ್ಕ್ರ್ಯಾಚ್ ಉಪ್ಪುನ ಸಡನ್ ಆ ಸ್ಕ್ರ್ಯಾಚ್ ಕೂಡ ಟೋಟಲಿ ಡಿಲೀಟ್ ಮಲ್ಪಡ ಅಂಡು ದಯಮಾಡ ಯು ಹ್ಯಾವ್ ಟು ಸ್ವಿಚ್ ಅಗೇನ್ ಟು ನ್ಯೂ ಸಬ್ಜೆಕ್ಟ್ ಸೊ ಅಂಚ ಅದು ನ್ಯೂ ಸಬ್ಜೆಕ್ಟ್ ಶಿಫ್ಟ್ ಆಯಿ ಹಿಡ್ದು ಬೊಕ್ಕ ಕೂಡ ಅವೆಂಚಿನ ಆದಿತ್ತನು ಪಂಡ ಹಾಫ್ ಬಿ ಜಿ ಎಮ್ ಆದಿತ್ತನು ನಾನು ಹಾಫ್ ಪೆಂಡಿಂಗ್ ಪಂಡ ಜೈ ಬತ್ತನು ಬೊಕ್ಕ ಎನ್ನಕ್ಕೆ ಮುಂದೆ ಮಲ್ಪೊಡಿ ಸೊ ದಟ್ ವಾಸ್ ಆ್ಯಕ್ಚುಲಿ ಅ ಚಾಲೆಂಜ್ ಹೆಂಗೆ ದಯಮಾಡ ಎಗೇನ್ ಸ್ವಿಚಿಂಗ್ ದಯಮಾಡ ಹೆಂಗ್ ನಮ್ಮ ಜೈತ ವರ್ಕ್ ಫಿನಿಶ್ ಆದ ಪಿಲಿಪಂಜ ಬಂದಾಗ ಎಂಕ್ ಐ ಹ್ಯಾಡ್ ಅ ಲಾಟ್ ಆಫ್ ಪ್ರೆಷರ್ ರಾವಣ ಎಂಕ್ ಸತ್ಯವಲ್ಲ ಪನೋಡ ಅಂಡ ಎಂಕ್ ರಿಲೀಸ್ ದಾನಿ ಆಯ್ತ ರಿಲೀಸ್ ದಾನಿ ಎನ್ನೋ ಮಂಟೆಡ್ ಒಂದು ಬಲ್ತೊಂದುಂಡು ಇದು ಏಪ ಏಂದು ಇದೊಂದು ನೆತ್ತ ಬೇಲೆ ಏಪ ಫಿನಿಶ್ ಮಲ್ಪನು ಅಂದು ಬಿಕಾಸ್ ನೆತ್ತ ಕ್ಲೈಮ್ಯಾಕ್ಸ್ ಬೊಕ್ಕ ಇಂಟರ್ವ್ಯೂ ಹಿಡ್ದು ಬೊಕ್ಕ ಇರೆಗ್ ಮ್ಯೂಸಿಕ್ ಕುಲ್ಲೌಡು ಆ್ಯಕ್ಚುಲಿ ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಸೊ ಎಂಕ್ ಆಯ್ತ ಕೊಡಿ ಮಸ್ತ್ ಇತ್ತು ಏನ್ರಿತ್ತದೆ ರಮೇಶ್ ರೈ ಕುಕ್ಕೋಳಿ ಒಂಜಿ ಶಾರ್ಟ್ ಬರ್ತದೆ ಸಾನದ ಎದುರು ಅಂತ ಆ ಪಿರಿಯಡ್ ಬ್ಯಾಕ್ಗ್ರೌಂಡ್ ಇನ್ಸ್ಟ್ರೂಮೆಂಟು ಇಟ್ ಈಸ್ ಶೆಹನಾಯಿ ಆ್ಯಕ್ಚುಲಿ ಈ ನಮ್ಮ ನಮ್ಮ ಎಂಚಿನ ನಿಕ್ ನಮ್ಮ ದೈವದ ನಿಕ್ ಯೂಸ್ ಮಲ್ಪೇರು ದ್ಯಾಟ್ಸ್ ಅ ಸೇಮ್ ಇನ್ಸ್ಟ್ರೂಮೆಂಟ್ಸ್ ಸೊ ಅವೇನು ಯಾನು ಅಂತ ಬ್ಯೂಟಿಫೈ ಮಲ್ತದೆ ಬ್ಲೆಂಡ್ ಮಲ್ತದೆ ನಮ್ಮ ಇಟ್ಸ್ ಆ್ಯಕ್ಚುಲಿ ನಮ್ಮ ಡೈರೆಕ್ಟರ್ ಮೂಲಲೇರು ಅರೆಗೆ ಮಸ್ತ್ ಬೋರ್ಡ್ ಇತ್ತು ನಾವು ವೆರಿ ಪರ್ಟಿಕ್ಯುಲರ್ ಇತ್ತು ಸೊ ಎಂಕ್ ಸೊ ಎಂಕ್ ಯಾರು ಪನೊಂದಿತ್ತಾರೆ ಏಪಲ್ಲ ತೂಲೆ ಹೊರ ಅವರು ಬರಡು ಥಿಯೇಟರ್ ಬೊಕ್ಕ ತೂಲೆ ಜನಕ್ಕೆ ಇಷ್ಟ ಆಪಣಂದು ಸೊ ಡೆಫಿನೆಟ್ಲಿ ಅವು ಕೇರ್ನಾಗಾನೆ ಆ ವೈಬ್ ಕೊರೊಂದಿತ್ತನು ಸೊ ಆ ವೈಬ್ ಆ್ಯಕ್ಚುಲಿ ಇರೆಗೆ ಸೆಕೆಂಡ್ ಟೈಮ್ ಕೂಡ ಬರ್ಪುಂಡು ಒಂಜಿ ಸೀನ್ ಉಂಡು ಆ ಟೈಮ್ಡು ನನ್ನಲ್ಲ ಇರೆಗೆ ನಮ್ಮ ವಾಲ್ಯೂಮ್ ನಲ್ಲ ಪೀಕಿಗೆ ಪೋನಾಗ ಇಟ್ ಗೆಟ್ಸ್ ಗೂಸ್ ಬಂಪ್ಸ್ ತಿಕ್ಕೊಂಡು ಇರೆಗೆ ಆ ಫೀಲ್ ತಿಕ್ಕೊಂಡು ಸೊ ದಟ್ ವಾಸ್ ಎಕ್ಸ್ಪೀರಿಯನ್ಸ್ ಸೊ ಅಂಚನೆ ಬೇತ್ ಎಕ್ಸ್ಪೀರಿಯನ್ಸ್ ಮಾಡೋಣ ಡೆಫಿನೆಟ್ಲಿ ಟೆಕ್ನಿಷಿಯನ್ಸ್ ಮಸ್ಟ್ ಸಪೋರ್ಟ್ ಕೊಡ್ತಾರೆ ಸೊ ಯಾನ್ಲ ಒಂತೆ ಟಾರ್ಚರ್ ಕೊಡ್ತೆ ಟಾರ್ಚರ್ 5.1 ಬಗ್ಗೆ ಪಾತಿರೋದು ಸರೌಂಡ್ ಸಿಸ್ಟಮ್ ಬೈ ಸರೌಂಡ್ ಹೌ ಮೆನಿ ಡೇಸ್ ಹ್ಯಾವ್ ಯು ಟೇಕನ್ ಫಾರ್ ದಿಸ್ ಬಿಕಾಸ್ ಬಾರಿ ಪೊರ್ಲ ಆಗ್ತದೆ ಓಲು ಒಂದು ಕೆಲವು ಕಡೆ ರಡೆಡ್ ಮ್ಯೂಸಿಕ್ ಬರೋದು ಕೂಡ ಯು ಕ್ಯಾನ್ ಫೀಲ್ ದಟ್ ಓಕೆ ಈ ಸೈಡ್ ಸ್ಪೀಕರ್ಸ್ ಬೇತನೇ പോകുന്നുണ്ട് ಈ ಸೈಡ್ ಕೂಡ ಫೀಲ್ ಆಗುന്നുണ്ട് ಹೌ ಚಾಲೆಂಜಿಂಗ್ ವಾಸ್ ದಯಬಂಡ ಇಂಕ್ ಡೆಫಿನೆಟ್ಲಿ ಗೊತ್ತಿತ್ತು ನೆಟ್ ಇಂಕ್ ಮ್ಯೂಸಿಕ್ ಗೊಬ್ಬರ ಮಸ್ತ್ ಆಪ್ಷನ್ಸ್ ಉಂಡು ನಾನು ಸೊ ಯಾನ್ ಮ್ಯೂಸಿಕ್ ವರ್ಕ್ ಶುರು ಮಲ್ಪನಾಗನೇ ಸರೌಂಡ್ ಮಲ್ತೊಂದೇ ಬತ್ತೆ ಸೊ ದಯಪಂಡ ಹೆಂಗೆ ಗೊತ್ತಿತ್ತು ಲಾಸ್ಟ್ ಹಿಂಗೆ ಟೈಮ್ ತಿಕ್ಕು ಜನ ಸೊ ದಾದ ಮಲ್ತೆ ಬಂದಾಗ ಮ್ಯೂಸಿಕ್ ವರ್ಕ್ ಆ ಒಂದು ಉಪ್ಪುನಾಗನೇ ಒಂತೆ ಸರೌಂಡ್ ದ ಫೀಲ್ ಮಲ್ತೊಂದೇ ಪೋಯ್ ಪಂಡ ಮಿಕ್ಸಿಂಗ್ ಮಲ್ತೊಂದೇ ಬತ್ತೆ ಜಸ್ಟ್ ಬ್ಯಾಲೆನ್ಸ್ ಆದ ದ ಫೈನಲ್ ಟಚ್ ಕೊರ್ನಿಯಾನ ಏಪ ನಮ್ಮ ಪೂರ ಬಿ ಜಿ ಎಮ್ಸ್ ವರ್ಕ್ ಆಂಡ್ ಐತ ಬಕ್ಕ ಫೈನಲ್ ಟಚ್ ಕೊರ್ನಿ ಆಂಡ್ ಅವು ಎಂಕ್ ಸರೌಂಡ್ ಓಡೆ ಬರೋಡು ಎಂಜಿನ ಬರೋಡು ಐ ಹ್ಯಾವ್ ಟೇಕನ್ ಮಿನಿಮಮ್ 1 ವೀಕ್ ಅಂತ ತೆತ್ತೊಂದೆ ಜಸ್ಟ್ ಫಾರ್ ದ್ಯಾಟ್ ಇಂಕ್ಲ ಇನ್ನು ಸಿಟ್ಟಿಂಗ್ ಮಸ್ತ್ ಎದುರುಡಿತ್ತ ಸಿನಿಮಾ ನಮ್ಮ ಇಲ್ಲಿ ಗೊತ್ತು ಆಸ್ ಎ ಟೆಕ್ನಿಕಲಿ ನಮ್ಮ ಸಿನಿಮಾ ಓಲ್ಕುಲು ಅಂತೂ ಪಾಪ ಆಚಿನ ಸೀಟ್ ಹೆಂಗೆ ದಿಕ್ಕಿಸಿ ನೆಕ್ಸ್ಟ್ ಟೈಮ್ ಅಗೇನ್ ನಾನು ಫ್ಯಾಮಿಲಿ ಜೊತೆ ಬರ್ಪ ಈಗ ಮ್ಯೂಸಿಕ್ ಕೂಡ ಫೀಲ್ ಮಲ್ಪೋಡು ದಯಮಾಡ ಪಿರೌಡ್ಗಳ್ನ ಯು ಗೋಂಟ್ ಗೆಟ್ ದಟ್ ಫೀಲ್ ಮಧ್ಯಡ್ಗಳ್ನ ಮಾತ್ರ ಆ ಸರೌಂಡ್ ದ ಫೀಲ್ ಇರಕ್ಕೆ ಡೆಫಿನೆಟ್ಲಿ ತಿಕ್ಕೊಂಡು ಸೊ ದಟ್ ಈಸ್ ಸೊ ಜನಕ್ಕೆ ಬಂದಿಲ್ಲ ಆಯ್ನಾದ ಬೇಗ ಈ ಸಿನಿಮಾ ಬತ್ತು ಓಡು ದಯಪಂಡ ನೆಟ್ ಇರೆಗೆ ಸೌಂಡ್ ಎಫೆಕ್ಟ್ ವೈಸ್ ಸಿನಿಮ್ಯಾಟಿಕ್ ವೈಸ್ ಆ ಸಸ್ಪೆನ್ಸ್ ಫೀಲ್ ಮಲ್ಪಡಾಂಡ ನಾನು ನಿಕ್ಲು ಓ ಟಿ ಟಿ ಬರ್ಪುಂಡು ಅಂಚ ಬರ ಕಾಪೊಚ್ಚಿ ದಯಪಂಡ ಥಿಯೇಟರ್ ತಿಕ್ಕು ನಾ ಫೀಲ್ ನಮ್ಮ ಸರ್ ಬಂಡರ್ ವಿಶ್ವನಾಥ್ ಸರ್ ಬಂಡರ್
ಎಂಚ ಅವನ್ ಫೀಲ್ ಮಲ್ತಾರೆ ಸರೌಂಡ್ ದ ಫೀಲ್ ಅವನ್ ನಿಕ್ಲೆಗ್ಲ ತಿಕ್ಕೋಡಾಂಡ ನಿಕ್ಲು ಥಿಯೇಟರ್ಗೆ ಬರ್ತದೇ ತೋಡು ಸೊ ದಯಮಲ್ತದು ಯಾ ಫಸ್ಟ್ ವೀಕ್ ಬತ್ತೂಲೆ ದಯಪಂಡ ನಮ್ಮ ನಿರ್ಮಾಪಕರಿಗೆ ಮಸ್ತ್ ಹೆಲ್ಪ್ ಆಪುಣು ದಯಪಂಡ ಆರೆಗ್ ಹೆಲ್ಪ್ ಆಂಡ ನಾನೊಂಜಿ ಪಿಕ್ಚರ್ ದೆಪ್ಪಿರ್ ನಾನೊಂಜಿ ಪಿಕ್ಚರ್ ದೆತ್ತಿನ ನಮಗೆ ಬೇಲೆ ತೆಕ್ಕೊಂಡು ಸೊ ದಟ್ ಈಸ್ ದ ಮೇನ್ ಥಿಂಗ್ ಸೊ ಥ್ಯಾಂಕ್ ಯು ಮಾತಾ ಥ್ಯಾಂಕ್ಸ್ ಅಲಾಟ್ ಸರ್ ಬೆಲೆ ಸೊ ಸಿನಿಮಾದ ನಿರ್ದೇಶಕರು ನಮ್ಮೊಟ್ಟಿಗೆ ಇಲ್ಲೇರಿ ಸರ್ ಒಂದು ಅದ್ಭುತವಾದ ಸಿನಿಮಾ ಕೊಡ್ತಾರೆ ತುಳುತ 54ನೇ ಸಿನಿಮಾ ಭಾರಿ ಪೊರ್ಲದ ಸಿನಿಮಾ ಮಸ್ತ್ ಥ್ಯಾಂಕ್ಸ್ ಸೊ ಎಂಚೆಚ್ಚಲು ಈ ಅನುಭವಾలు ಇತ್ತ ಜನಕ್ಲೆ ಪನ್ಪಿನ ರಿವ್ಯೂಸ್ ತೋನ ಈರು ಆಲ್ರೆಡಿ ರಿವ್ಯೂಸ್ ದೆತ್ತೊಂದಾರು ಪ್ರೀಮಿಯರ್ಡ್ ಬಂದ ಎಂಚೆತ್ತರಿತ್ತು ಇತ್ತದಾದ ಫೀಲ್ ಆದ ಫಸ್ಟ್ ಟೈಮ್ ರಿಲೀಸ್ ಆಯ್ತು ತುಲೆ ಪಂಡರ್ ಪ್ರೀಮಿಯರ್ಡ್ ಅದ್ಭುತ ಪ್ರತಿಕ್ರಿಯೆ ತಿಕ್ಕಿದೆ ನಂಗೆ ನಮ್ಮ 35 ದಿನ ಜಾಸ್ತಿ ಶೂಟಿಂಗ್ ಮಂತದ ನಮ್ಮ 35 ದಿನದ ಶೂಟಿಂಗ್ ಮಂತ್ ನಾವು 2 ಗಂಟೆ ಹಿಡಿತೆ ನಮ್ಮ ತೋಜದ ಆ 2 ಗಂಟೆ ಜನಗಳ ಕೊರ್ಪನ ಅದ್ಭುತ ಪ್ರತಿಕ್ರಿಯೆ ಉಂಡತೆ ಐತಾತ ಮಲ್ಲ ಈ ಒಂಜಿ ಖುಷಿ ಉಂಡತೆ ಅವು ಬೇತೆ ಊಲೇಜಿ ದಾಂಡ್ ಅಕ್ಲು ಬೆಡ್ಡ ಆತನ ಬತ್ತು ಪಣ್ಣಗನೆ ನಂಗೆ ಒಂಜಿ ರೋಮಾಂಚನ ಆಪನು ಆತು ಕೊರೋನಾ ನಂಗೆ ಬೇತೆ ವರ್ಡ್ಸ್ ಪಾತ್ರ ಬರೋದಿಜ್ಜಿ ಆ್ಯಕ್ಚುಲಿ ತಗೊಂಡು ನಾನು ಕರೆಂಟ್ಲಿ ಪ್ರೊಡ್ಯೂಸರ್ ರಿಯಾಕ್ಷನ್ ಎಂಚು ಎಡ್ಡನು ಖುಷಿ ಉಂಟು ದಾಂಡ ಪ್ರೀಮಿಯರ್ಡ್ ತೂನಗಲಾರು ಭಾರಿ ಖುಷಿ ಆತನು ನೆಡ್ದು ಸುಮಾರು ಸರ್ತಿ ನಮ್ಮ ತೂತು ಕೆಲವು ಕರೆಕ್ಷನ್ ಅವು ಒಂದು ನಮ್ಮದು ಏತಾಪನ ಇನ್ನು ಮಾತ ಮಂತದ್ದು ಜನಕ್ಲು ಎದುರು ದೀತ ನಮ್ಮ ಜನಕ್ಲಿತೆ ನಾನು ಮನ್ಪಡ ನೀತೆ ಫಸ್ಟ್ದ ವಾರನೇ ಬತ್ತೂಲಿ ನಿಕ್ಲು ಹೊರ ಬತ್ತೂಲಿ ಪಿಕ್ಚರ್ ನಿಕ್ಲು 100% ಇಷ್ಟ ಆಪುಂಡು ದಯಪಂಡ ನಮ್ಮ ತುಲೆ ಐತೆ ನಮ್ಮ ಈ ಫಿಲ್ಮ್ ಈತ ಬಂಗವತ್ತು ಮಂತದ ಜನಕ್ಲು ಕೈ ಬತ್ತಿರನೇ ನಂಗೆ ಕೊಂಜವು ನೆಕ್ಸ್ಟ್ಗೆ ಸಹ ನಮ್ಮ ಇಂಚಿನ ಪ್ರಯತ್ನ ಕೆಲವು ಬರ್ಪುಂಡು ಯಾವ ಅನ್ಕೊಂಡು ಥ್ಯಾಂಕ್ಸ್ ಸರ್ ಆಲ್ ದ ಬೆಸ್ಟ್ ತಿಕ್ಕೊಂದುಪ್ಪು ఆయన ನಾನು ತಿಕ್ಕೊಂದುಪ್ಪು ಥ್ಯಾಂಕ್ಸ್ ಸರ್ ಬನ್ನಿ ಸರ್ ಇಲ್ಲಿ ಪಾತ್ರಲ ಮಂದಾರು 2-3 ಶಾಟ್ ಬತ್ತು ಹೋಗ್ಬಾರು ಅದೇ ನೈಟ್ ಸೀನ್ ಬಾರಿ ಎಂಗ್ಲಿ ಫಿಲ್ಮ್ ಮಲ್ಪರನೇ ಬಾರಿ ಬಂಗ ವಿಭಿನ್ನ ಸಬ್ಜೆಕ್ಟ್ ಬತ್ತೆ ಸಿನಿಮಾಗೆ ಚಿತ್ರಕಥೆ ಸಂಭಾಷಣೆ ಏನೇ ಬರೀತೀನಿ ವಿಭಿನ್ನ ಕತೆಗೆ ಬರೆಯೋರು ಬಾರಿ ಬಂಗ ಅಂಡ್ ಮಲ್ತ ಹಾಂ ಒಂಜಿ ನಾಡು ಮಲ್ತ ಎಂಗ್ಲು ಏಪದ ಶಬ್ದಲತ್ತು ಒಂಜಿ ಸಾಹಿತ್ಯನ ಎಡ್ಡೆ ಮಲ್ತದ ಬೊಕ್ಕ ಇತ್ತೆ ಜನಕ್ಲೆನ ರಿವ್ಯೂ ತೂನ ಭಾರಿ ಖುಷಿ ಆಗ್ತದೆ ಎಂಗ್ಲ ಖುಷಿ ಆಂಡ್ ಮಲ್ತಿನ ವೇಳೆಗೆ ಸಾರ್ಥಕ ಆಂಡು ಭಾರಿ ಬಂಗ ಬೈದ ವಿಭಿನ್ನ ಕತೆ ಬೈದ ಪತ್ತೊಂದು ಬೈದ ಅಂಚೆ ಜನಕ್ಲು ಪೂರೆಲ್ಲ ಬಲೆ ತೂಲೆ ಈ ಫಿಲ್ಮ್ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಸೊ ನಮ್ಮೊಟ್ಟಿಗೆ ನೀ ರಕ್ಷಣ್ ಮಾಡೋರು ಇಲ್ಲೇರಿ ನಿಕ್ಲೆ ಮಾತಾ ಗೊತ್ತಿತ್ತಿರಂಜನ ಪುದಾರ ಗೊತ್ತಿತ್ತಿರಂಜನ ಮೋನೆ ಆಂಡ ತುಳು ಸಿನಿಮಾಡು ಭಾರಿ ಕಮ್ಮಿ ಸಿನಿಮಾಡು ಎಲ್ಲ ಪಾತ್ರ ಮಲ್ತೊಂದು ಬತ್ತಿನಾರು ಇನಿ ಬಹುಶಃ ಖುಷಿ ಆಂಡು ಬಂದು ಎನ್ನುವ ಹೆಂಗೆ ಪರ್ಸನಲಿ ಹೆಂಗೆ ಖುಷಿ ಆತಂದು ದಯಪಂಡ ಒಂಜಿ ಪ್ರತಿಭೆಗೆ ಸರಿಯಾದ ಅವಕಾಶ ತಿಕ್ಕದು ನೀನು ಸೊ ಅವು ನಿಕ್ಲು ಸ್ಕ್ರೀನ್ ತೂವಲಿ ಸೊ ರಕ್ಷಣ್ ನಮ್ಮೊಟ್ಟಿಗೆ ಇಲ್ಲೇರಿ ಬಲೆ ಎರಡೇ ಪಾತ್ರಿಗ ರಕ್ಷಣ ಎಂಚ ಫೀಲ್ ಆಗೊಂಡಿತ್ತು ಖುಷಿ ಆದ ನಾವೇ ಇರ್ ಪನ್ಲಕನೆ ಎಲ್ಲೆಲ್ಲಿ ಕ್ಯಾರೆಕ್ಟರ್ ಮಂತೊಂದು ಬತ್ತಿನಿ ಇನ್ನು ಪಿಲಿ ಪಂಜಾಡ್ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ತೆಕ್ಕದಂಡೆ ಈಗ ಸುರುಕಾದ ಯಾನ್ ರಮೇಶ್ ರೈ ಕುಕ್ಕೋಳಿ ಸರ್ಗೆ ಥ್ಯಾಂಕ್ಸ್ ಪನ್ಪೆ ಅಂಚನೆ ನಿರ್ದೇಶಕರು ಭರತ್ ಶೆಟ್ಟಿ ಅಂಚನೆ ಪ್ರೊಡ್ಯೂಸರ್ ಬಾರಿ ಖುಷಿ ಆಪುಂಡು ಏನನ್ನು ಸ್ಕ್ರೀನ್ ತೂಯ್ಯಾರ ಯಾವಣ್ಣ ಸುಮಾರು ಸಮಯ ಇರ್ತೀನಿ ಟ್ರೈ ಮಂತೊಂದಿತ್ತೆ ಬಟ್ ಅವೇ ಒಂಜಿ ಕಂಟಿನ್ಯೂ ಒಂಜಿ ಮುಖ್ಯ ಪಾತ್ರ ಅಭಿನಯ ಮಂತಿನ ನಂದು ಮೂಜಿನ ಸಿನಿಮಾ ಕನ್ನಡ ಒಂಜಿ ಸಿನಿಮಾ ಅಂತಿತ್ತೆ ಐದಕ್ಕ ತುಳುಟು ಧರ್ಮಚಾವಡಿ ಬೊಕ್ಕ ಪಿಲಿ ಪಂಜ ಧರ್ಮಚಾವಡಿ ಜಾಸ್ತಿ ಅವು ಈರ್ ಪನೋಡು ಎಂಚ ಅಂತ ಹೆಂಗೆ ಗೊತ್ತುಜಿ ಅದೇ ಥ್ಯಾಂಕ್ ಯು ಸೋ ಮಚ್ ರಿಕ್ವೆಸ್ಟ್ ಈ ಮಾಧ್ಯಮದ ಮುಖಾಂತರ ಮಾತೆರ್ಲ ದಯಮಂತ ನಮ್ಮ ಪಿಲಿ ಪಂಜ ಸಿನಿಮಾ ತೂಲೆ ನಿಖಲ್ ತೂದು ಗೆಂದಾರಂದಾಂಡ ಎನ್ನಂಚಿನ ಎಲ್ಲೆ ಪ್ರತಿಭೆಲೆಗೆ ನಾನಾತ ಅವಕಾಶ ತಿಕ್ಕೊಂಡು ಹೊಸ ನಿರ್ದೇಶಕರು ಹೊಸ ನಿರ್ಮಾಪಕರು ದಯಪನ್ನಾಗ ನಮ್ಮ ತುಳು ಕತೆ ಪತ್ತೊಂಬೈದೇರು ಸುಮಾರು ವರ್ಷದಿಂದ ಚಮಲ್ಪ ಒಂಜಿ ಬುಲಿ ಪೂಪುಂಡು ಏಪಲ ಕತೆ ಮನ್ಪುಲೆಂದು ಸೊ ಕತೆ ಒಂಜಿ ಮಂತದ ಸೊ ಕತೆಗೆ ಆ ತೂಲೆ ನಿಖಲು ಸಪೋರ್ಟ್ ಮಮ್ಲೆ ಕತೆಗೆ ರಿಕ್ವೆಸ್ಟ್ ಮಂತೊಂದುಲ್ಲೆ ಈ ಮಾಧ್ಯಮದ ಮುಖಾಂತರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಹಿರೇಗಲ ಥ್ಯಾಂಕ್ಸ್ ನಮಗೆ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೊ ಮಚ್